ಎಂಕಲೆಗ್ ಏರೆನ್ಲ ಹರ್ಟ್ ಮಲ್ಪುನ ಉದ್ದೇಶ ಇಜ್ಜಿ. ಈ ವಿಡಿಯೋಡ್ದು ನಿಗಲ ಎರೆಗಾಂಡಲ ಬೇಜಾರಾಂಡ we are sorry. So reaction video ನನೊಂಜಿ ತುಳುನಾಡ್ದ ಫೇಮಸ್ ಯೂಟ್ಯೂಬರ್, ನಿಗಲ ಮಾತೆರೆಗ್ಲ ಗೊತ್ತುಂಡು, ಸೌಂಡಿಂಗ್ ಸ್ಟಾರ್. ಸೊ ಅರ್ನ ಮೋಟೋ ವ್ಲಾಗ್ ಪೂರ ಮಲ್ಪೇರು. ರೀಸೆಂಟ್ ಒಂಜಿ ಏನೋ ಬೆಚ್ಚಾದಿತ್ತೆರ್ ಅರ್. ಅಂಡ ಒಂದು ಯೂಟ್ಯೂಬ್ ಪಾಡ್ದಿತ್ತೆರ್, ಅರ್ನ ಇನ್ಸ್ಟಾಗ್ರಾಮ್ ಸ್ಟೋರಿ ಪಾಡ್ದಿತ್ತೆರ್. ಸೊ ಕಂಪ್ಲೀಟ್ ಬೆಚ್ಚಾದ್ ನಾಯಿ ನರಕ ನಿರ್ತಿಲ್ ಹಾಕೊಂಡು. ಸೊ ಏರೇ ನೇರ್ಕ ತೂಕ ಸ್ಟಾರ್ಟ್ ಮಲ್ಪುಗನ? ಸ್ಟಾರ್ಟ್. ಓಕೆ. ಸೌಂಡ್ ಒಂಚೂರು ಮೆಲ್ಲದಿ. ಪರ್ಟಿಕ್ಯುಲರ್ ಆದ ಈ ವಿಡಿಯೋಗು ವಾಲ್ಯೂಮ್ ಒಂಚೂರು ಮೆಲ್ಲ ಎಪ್ಪಡು, ಬೊಕ್ಕ ಇಯರ್ ಫೋನ್ ಇರ್ಲ ಯೂಸ್ ಮಲ್ಪಡ್ಚು. Hi guys. Hi. Hi. Apple इतनी महान कंपनी है, my God. थू थू तेरे पे एप्पल, थू थू. इतने घटिया कंपनी का फोन कभी मत खरीदो. मेरा आईफोन ಇಂಚಿನ ಮಾರೆ, ನಾಯಿ ನರಕ ಉಬ್ಬಿಯರ್ ಮಾರೆ. ಬಚ್ಚಿ. ಒಂದು ಎಂಕಲೆಗೆ ಉಬ್ಬಿಲಕ್ಕೆತ್ತ ರಾಸರ ಸಾಬೂನ್ ಇತ್ತು ಗೊಲ್ಲ ಮಾರೆ, ಅಡಿಗೆ ಮೀಪೆ. ಒಂಚೂರು. ಸ್ಕ್ರೀನ್ display, screen screen ಪೂರ ಸರಿಯಾನ. ಸರಿ, ಹಾಂ, ಎಂಚಿನ ಉಬ್ಬಿನ ಮಾರೆ. ಪೋಡಿಗೆ ಮಲ್ಪಂತ ಪ್ಲೇ. ಥೂ. ಪಲ್ಲಕ್ಕೆ ಇರ್ನ ಫೋನು. ಐಫೋನ್ ಈ ಹೋಗಿ ತೊಂದ್ರೆ ಹೋಗಿ ನೀಡುತ್ತಾ. ಯಾರು ಐಫೋನ್? ಸೊ ಏರ್ ಮತ್ತೆ ಐಫೋನ್ಗೆ ತೊಂದ್ರೆ ಈಗ ಬಿದಾಡ್ತಾರಾ? ಕಾಸು ಒಟ್ಟು ಮಲ್ತೊಂದುಲ್ಲಾರ. ಪೂರ. रिपेयर पे दिया, ठीक है? आज मुझे कॉल आया सर्विस सेंटर से, उनकी कंपनी जो बैंगलोर में फॉक्सकॉन ವೋಕ್ಸ್ ವ್ಯಾಗನ್ ಐಫೋನ್ ಸರ್ವಿಸ್ ಮಲ್ಪೇರ? ಪಾಪ್ಕಾರ್ನ್ ಏನ ಬಂಡಿರಿಯಾ, ಪಾಪ್ಕಾರ್ನ್ ದಕ್ಕಲ್ಲ. ಉಡುಪಿಡ್ ವೋಕ್ಸ್ ವ್ಯಾಗನ್ ದಾಗಲ್ನ ಗಾಡಿ ಸರ್ವಿಸ್ ಮಲ್ಪೇರಿಗೆ ಸರ್ವಿಸ್ ಸ್ಟೇಷನ್ ಹೆಚ್ಚು ಬಾರೆ. ने क्या कह के मेरा फोन रिजेक्ट किया है, पता है? मैंने मॉड किया है मेरे फोन में. ಏನ ಮಲ್ದೇರಿಗೆ? ಫೋನ್ಗೆ ಮಾಡಿ ಎಂಚ ಮಲ್ಪನಿಯಾ? ಬರ್ಸತೆ. ಹಾಂ ಹಾಂ. ಓಕೆ, ಸದ ಬರ್ಸದ ಬಂದ್ರೆ ಅಪ್ಪಾಜಿ ವರ್ಷ ಬರ್ಸ ಬರ್ನಾಗ ಮೊಬೈಲ್ ಚಂಡಿ ಆಪಿನ ಚಾನ್ಸ್ ಉಂಟು. ಮಾಡ್ ಮಾಡ್ ಮಲ್ಪ. ಫೋನ್ಗೂ ಮಾಡಿ ಮಲ್ದೇರಿಗೆ. ಮಾಡ್ ಮಲ್ಪಡು, ನಿಗಲ್ಲ ಮಾಡ್ ಮಲ್ಪಲಿ. मॉड. ಅವೇ ಅವೇ. तुम्हारी गाड़ी है, बाइक है, तो उसमें मैं लेग गार्ड लगाऊं, ग्राफिक ಮಾಡತ್ತಿ ಮಾಡ್ ಮಾಡಿಫಿಕೇಶನ್. ಮಾಡತ್. ಮಾಡತ್ ಮಾಡತ್, ಓಕೆ ಓಕೆ, ಸಾರಿ. लगाओ, कुछ लगाओ. मोबाइल फोन है भाई, क्या मॉड कर सकता है एक आदमी? ಚೂರು ಪಿರಕೊಲ್ಲ, ನರ್ಯದ ಉಬ್ಬಿಯರ್ ಬಂದ್ರೆ. उसमें खुला तक नहीं है मेरा फोन. 1 साल 2 महीना हो गया, आज तक किसी सर्विस सेंटर नहीं गया यार वो फोन. क्या मॉड की बात कर रहे हो तुम लोग? चूतिया एप्पल कंपनी, साला घटिया का ಚೂತಿ ಬಂಟಿ. ಎಲಿ. ಎಲ್ಲಿ? ಎಲಿ ಹಿಂದಿಡುವಲ್ಲ ಪಂಪಿರ. थर्ड क्लास कंपनी, कभी फोन मत खरीदो भाई. एक्सटेंडेड वारंटी के पैसे भी बर्बाद हो गए भाई मेरे. भाई, मैं तो केस कर रहा हूँ अभी एप्पल में. टिम्पू भाई, तू आके मेरे को पैसा देने वाला है, मैं तो तेरे को छोड़ने नहीं वाला. बहुत हो गया अब एप्पल का. ನಿಗಲುಂಡು ನಿಗಲ್ ಪೋಯರ್ ಆಪಲ್. ಆಪಲ್ ಆಪಲ್ ದಗಲ್ ಪೋಯರ್. ಅದೇ ಅಂಚ ಬೆಚ್ಚಾತಿ ನಿತ್ತೆ. ಅರ್ನ ಫೋನ್ ಮಾಡಿಫಿಕೇಶನ್ ಮಲ್ತದ್ದು ಆಪಲ್ ದಾಗ ಏನೋ ಮಲ್ದೇರ್ಗೆ. ಸೊ ನಿಗಲ್ ಏನೋ ಮಲ್ದ ರಾಂಗ್ ಆಕ್ಚುಲಿ, ಅವೆನಾರೆ ಸರಿ ಮಲ್ತು ಕೊರಲೆ ಬೇಗ. ಆರ್ ಅಂಚತ್ ಪಣ್ಣಿ. ಆಪಲ್ ದಗ್ಲು ಪಂತಿರ್ಗೆ ಈರು ಇರ್ನ ಫೋನ್ ಮಾಡಬಾರ್ದಾರ. ಸೊ ಮಾಡಿ ಏರ್ಲ ಬಾಡ್ರೆ ಪೊಡ್ಚಿ ಮಾಡ್ದೆಪ್ಲೆ. ಸೊ ಗಮ್ಮತ್ತಿಗೆ ಸೊ ಉಜ್ವಲರ ಈರು ಬೆಚ್ಚ ಹೊಡ್ಚಿ ಒಂದು ತಮಾಷೆಗೆ ಇನ್ನ ಬೇರೆ ಫೋನ್ ಸಿಕ್ಕಡು ನಮ್ಮ ಮಾತ್ರ. ಅದ ಮುಟ್ಟ ಆಪಲ್ ದಗ್ಲೆಗ್ ಥೂ ಥೂ. ಓಕೆ, ಇತ್ತೆ ನಮ್ಮ ಏರ್ನ ತೂವರೆ. ಯಾನ್ ಮೂಲೆ ಉಲ್ಲೆ ಮಾರೆ ಉಂಟ್ಲೆ. ಇತ್ತೆ ಮೇರ್ನ ತುಲೆ. ಅಯ್ಯಯ್ಯ. ಅಣ್ಣತ್ತ ಓ ಅಣ್ಣತ್ತ.